ಒಳ್ಳೆದಿದ್ರು ಅವ್ರು ಗನ್ನ ಪ್ರಯೋಜನ. ಗರ್ಲ್ಸ್ ಅಂತೂ ನಮ್ಮನ ಬಾಯ್ಸ್ ಫುಲ್ ಎಕ್ಸೈಟ್ಮೆಂಟ್ ಆತೇರು. ಮೂಲು ಫುಲ್ ಅಂಡ ಫಾಗ್ ಕವರ್ ಅವರೆ ಪೋದು ಚೂರ್ಲ ವ್ಯೂ ಸಿಕ್ಕೊಂದು ಜಿತುವೋಲಿ ನಿಗುಲು ಸೀಮಿತ ಅವರೆ ಮಸ್ತ್ ಟಫ್ ಗೊತ್ತುಂಡೆ. ಬೀಯಿಂಗ್ ಪಾಪ is very ಬಂಗ ಇನ್ ಫ್ರಂಟ್ ಆಫ್ ಗರ್ಲ್ಸ್ ಗೊತ್ತುಂಡ. ಹೊಸತ್ತು 1000ದ ನೋಟು ಗಾಂಧೀಜಿನ ಫೋಟೋ ಬೋಡತೆ ಆಯ್ಕೆ ನೀ ಫೋಟೋ ಶೂಟ್ ಆವೊಂದುಂಡು. ಗಾಂಧೀಜಿನ ದುಮದ ಕಾಲಡ್ ರಾಜ ರಿಂಚ ಪೋಂದಿತ್ತೆರ್ಗೆ ಬಾಟ್ಲ್ ಪಿರೌಡ್ ಪಾಸ್ ಒಂದು ಪಂಡ ಬಾಟ್ಲನ್ ಕೈಟ್ ಕೈ ಏನ ಕೈಟ್ ಪಾಸ್. ಬಿಸಿಲಾಗಿ ನಮ್ಮೇರು. ಹಲೋ ಗೈಸ್, ಎಂಕುಲಿತ್ತೆ ಬಳ್ಳಾರಾಯನ ಫೋಟೋ ಬತ್ತ. ಮುಲ್ತುಡ್ದು ನಮ್ಮನ ಲೆಫ್ಟ್ಗೆ ಟ್ರೆಕ್ಕಿಂಗ್ ಮಲ್ಪೊಡು. ಅಂಚೆ ಮೂಲು ಏರ್ಲ ಒಂದು ಪಂಡ ಫೀಗೆ ತೊಂಬನಗುಲು ಏರ್ಲ ಇಜ್ಜೆರ್. ಬೋರ್ಡ್ ಪಾಡ್ತೇರು ಫೀಸ್ ಪೂರ ಉಂಡುಂದು. ಸ್ಟಿಲ್ ಮೂಲು ಏರ್ಲ ಇಜ್ಜೆರ್. ಅಲ್ಲಿ ಶಾಪ್ ದಾರ್ಲ ಪಂಡೇರು ಎರೆಗ್ಲ ಕಾಸು ಕೊರ್ರೆ ಪೋಡ್ಚಿ ಬಂದು ದೇಕ್ ಪಂಡ ಮೂಲು ಮಸ್ತ್ ಸ್ಕ್ಯಾಮ್ ಆವೊಂದುಂಡುಗೆ ಮುರಾನಿ ದಿಂಚಿ. ಇಂದೇ ತೂಲೆ ಕಡೆ ಪಂಡೆತ ಮದ್ಮೆದಲ್ಲಿ ಕಣ್ಣು ದಿನ ಬಂದೆ. ಆ ಶೂ, ಆ ಶೂ ಇತ್ತೆ ಫುಲ್ ಮಣ್ಣದು ಬೋಂಡ್ ಪಂಡ ಕಣ್ಣತ್ತಿನ ಶೂ ದಾಸಿ ದಿನ ಬರ್ಪು ಜತ. ಗೈಸ್, ಮೂಲ್ ನಿಗನ ಕಾರ್ ಮತ ಅಂಡ ಮಿತ್ತು ಪೋಪುಂಡು ಪಂಡ ಟಿ ಟಿ ಬೊಕ್ಕ ಮಲ್ಲ ವೆಹಿಕಲ್ ಅಂಡ ಮಿತ್ತು ಮಿತ್ತು ಪೋಪುಂಡು. ಸ್ಟಿಲ್ ಹಾವಿಯ ಮೂಲ್ ಪಪ್ಪನೆಲ್ಲ ಗಾಡಿ ಬರತ್ನ ಪೋಪುಂಡು ಈಗ ಬರೋಡಂದಿದ್ದು. ಪೊಪ್ಪನ ನಿನ್ನ ಪಪ್ಪಡ ಗಾಡಿ. ಓ ಶೆಟ್ರು ಬಡವೀರ್ ಪನ್ಪು. ఇప్పుడు ಚಾಯ್ కొంచెం ಜಾಸ್ತಿ. ಕಂಟ್ರೋಲ್. ನಿಗಲು ಏರಣ್ಣ ಬಂಜಿನಗುಲ್ ಮತ್ತೆ ಇತ್ತಿನ ಈ ರೋಡ್ ಬರೋಡ್ಚಿ ದೇಕ್ ಮನ್ನ ಬಂಜಿ ಬಾಲೆ ತಿರ್ಗುಂಡು ಅವಲ ಅಂಜವ್ ಬಂಜಿನಗುಲ್ ಇತ್ತಿನ ಬರೋಡ್ಚಿ. ತೊಂದರೆ ಜಲ್ పోయి పెడతారు అప్పుడు. ಅಂಚ ಮತ್ತು ಪುಡ್ಚಿಯ ಈ ಲೈಫ್ ಪಡ್ಜಿ. ಬಾಲೆ ತಿರ್ಗು. ಏ ಸಾರಿ. ಏ ಪ್ರಣೀತ್, ಪನ್ನಡ ಪನ್ನಡ. ಏ ಪ್ರಣೀತ್, ಬ್ಲಾಗ್ ಪನ್ನಡ, ನೀನು ಬ್ಲಾಗ್ ಪನ್ನಡ. ಈ ಬಲ್ತಿನ. ಇಂಪ್ಲುಯೆನ್ಸ್ ಇತ್ತು ಆಯ್ನೆ ಪೂರ. ಅಲ್ಲಿ ಒಂಜಿ ಲೋಟ್ ಫುಲ್ ಪಿಕಪ್ ಪೊಂಜೋಕುಲು ಪೋತೇರು. ಅಂಚದ್ ನಮನ ಚಿರ ಯುವಕೇರು ಮಸ್ತ್ ಉತ್ಸಾಹ ನಡತೊಂದುಲ್ಲೇರು ಮಿತ್ತು ಮಿತ್ತು. ಮೂಲು ಬೈತಡೆ ಎಂಕುಲು ಬರ್ನಾಗ. ಒಂದೊಂಜಿ ತುಲೆ. ಅವು ಅಲ್ಲನ ಕಣ್ಣತ್ತಿನ ಶೂ ಒಂಚೂರು ಮಣ್ಣಾಂಡ ಆತೆ. ಹಾ, ದೇವಸ್ಥಾನ ಮದ್ನೆ ಪೋತಿನ ಅಲ್ಲಿ. ನಾನಿಂದು ನಿನ್ನವನು, ನಿನ್ನ ಲೋಗೋ ನಿನ್ನ ದಿಕ್ಕೆಲ್ಲಿಲ್ಲ. ದುಮದ ಕಾಲಡ್ ರಾಜ ರಿಂಚ ಪೋಂದಿತ್ತೆರ್ಗೆ ಬಾಟ್ಲ್ ಪಿರೌಡ್ ಪಾಸ್ ಒಂದು ಪಂಡ ಬಾಟ್ಲನ್ ಕೈಟ್ ಕೈ ಏನ ಕೈಟ್ ಪಾಸ್. ಬಿಸಿಲಾಗಿ ನಮ್ಮೇರು. ತುಲೆ ಇಂಚಿತ್ನ ಜೀಪ್ ಪೂರ ಇಡೆ ಬರೋಲಿ ಪಂಡ ನೆಕ್ ಕಾಸ್ಟ್ ಇಪ್ಪುಂಡು. ನಿಗುಲು ಅವೇನು ಪೇ ಮಲ್ತದ್ದು ಮಿತ್ ಬಳ್ಳರಾಯನ ಪೋಟುಗ್ ಪೋಲಿ. ಬಟ್ ನಮ್ಮ ಟ್ರೆಕ್ಕಿಂಗ್ ಮಲ್ತೊಂದು ಪೋಂದುಲ್ಲ. ದೇಕ್ ಪಂಡ ಟ್ರೆಕ್ಕಿಂಗ್ ಮಲ್ಪನ ಒಂಜಿ ಗಮ್ಮತ್ತೆ ಬ್ಯಾತೆತ ಐಕ್. ಅಂಚನೆ ಮೂಲ್ ಫಾಗ್ ಪೂರ ಉಂಡು, ನಿಗಲ್ ತೋಜುನು ಪಂದ್ ಎನ್ನುತ್ತೆ. ಅಂದ್ಯ ಅಗುಲ್ ಬರಡ್ ಪಿರಾವ್ ಅಗುಲ್ ಕೂಡ. ಫಾಗ್ ತುಲೆ ಬಾಂಬೆ ಡಿಂಚ ಮತ್ತೆ ಇಜ್ಜಿ. ಬಾಂಬೆಡ್ ಫಾಗ್ ಎಂಚ ಇಪ್ಪುಂಡು ಅಲ್ಲಿ ಪುಗೆ ಇಪ್ಪು ಇತ್ತಂಡ ಫ್ಯಾಕ್ಟ್ರಿ ದತ್ತು ಗಾಡಿದ. ಬಾಂಬೆ ಡೇರ್ಲೆ ಬೆಂದ್ರ ತೂಪ ಆಡುಜೇರು. ಹೊಂದಿತ್ತು ಬೆಂದಿರ್ತು ಬಂಡೇನ. ಪುಕ ಪುಗೇನ ಬಾಂಬೆ ಡಿ. ಅಲ್ಲಿ ನಡಪುನ ಸ್ಟೈಲ್ ತುಲ. ಕ್ಯಾಟ್ ವಾಕ್ ತುಲೆ ಗಾಯ್ಸ್. ಕ್ಯಾಟ್ ವಾಕ್ ಸಾವ. ನಾಯಿ ವಾಕ್. ನಾಯಿ ವಾಕ್. ಆ ಒಂಜಿ ಇತ್ತಂತ ವೀಡಿಯೋ ಇತ್ತನ ತಂಚಿ ತುಲೆ ಎಂಚ ನಮ್ಮ ಒಂಚೂರು ಟ್ರೆಕ್ಕಿಂಗ್ ಮಲ್ತದ್ದು ಬಳ್ಳಾರಾಯನ ಫೋರ್ಟ್ ಕೈತಲ್ ಕೈತಲ್ ಬತ್ತ ನನೊಂಚೂರು ಹೈಟ್ ಪ್ಲೇಸ್ ಪೋರೆ ಉಂಡು. ಆಂಡ ಮೂಲು ಸ್ಟಾರ್ಟಿಂಗ್ ಇಂಚನೆ ಪಾರ್ಕಿಂಗ್ ಇಪ್ಪುನ ಪ್ಲೇಸ್ ಇದೆ, ಇಂಚ ಫಾಗ್ ಉಂಡು. ತುಲೆ ಪಂಡ ಏತ್ ಡೌನ್ ಪಂಡ ಮೂಲು ಫಾಗ್ ತೋಜುನಿಗಲೆ ಫುಲ್ ವೈಟ್ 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 ತೋಜೊಂದುಂಡು ಫಾಗ್. ಅಂದ ಅಂದ್ ಅಂದ. ನಮ್ಮನ ಬಂಜಿ ಬಂಜಿನ ಬೊಲ್ ಅಂಜೋ ಒಂಜೆ ಬರೊಂದುಂಡು. ಏಯ್ ನಗುದು ಏ ಬಲಬೆ. ಉಂದು. ಏ ಹೆಚ್ಚಿಲ್ ಇಂಜ ಟೆಕ್ನಿಕ್ ಮಲ್ಪೊಡ್ಚಿ. ಮೂಲು ಪಂಡ ಈ ಬಾಯಿಡ್ಲ ಪುಗೆ ಪೋಪುಂಡು. ಈತ ಹೈಟ್ ಬತ್ತಿಗಿನ ಆತ್ ಕೋಲ್ಡ್ ಉಂಡು. ಪಂಡ ಮೂಲು ಏ ಯಾನ್ ಉಂದು ಬುಡ್ದು ಬತ್ತೆಯ ಜಾಕೆಟ್. ಗೈಸ್, ಮೂಲು ಬರ್ನ ಜಾಕೆಟ್ ಮುನಿ ಏನಂಡ ಪಾಡಲೆ, ಮಸ್ತ್ ಚಳಿ ಉಂಡು. ಆ, ಆ, ಅಂಚ ಮುಲ್ಪ ಒಂಜಿ ಕಾಫಿ ಶಾಪ್ ಉಂಡತ, ಐಟೆ ಮಿತ್ತಗ್ ರಾಣಿಚೇರಿ ಪಂದ್ ಬೋರ್ಡ್ ಪಾಡ್ದೆರ್. ಐಟೆ ಬತ್ತಂಡ ನಿಕುಲು ರಾಣಿಚೇರಿಗ್ಲ ಪೋಲಿ, ಅಂಚನೆ ಬಳ್ಳಾರಾಯನ ದುರ್ಗಾ ಫೋರ್ಟ್ಗ್ಲ ಪೋಲಿ. ಸೊ ನಮ ಇಂಚಿ ಪೋಂದುಲ್ಲ ಟ್ರೆಕ್ಕಿಂಗ್. ನಿಗಲೆ ನನ ಮಿತ್ತು ಪೋದು ಬೊಕ್ಕ ತೋಜವೆ. ಹಾ, ಮೂಲು ಫುಲ್ ಪಂಡ ಇತ್ತೆ ಟ್ರಾವೆಲರ್ಸ್ ಬೋದೇರಿ ನೀ ಸಂಡೇ ಆತ. ಅಂಚಾದ್ ಮೂಲು ಪಂಡ ಫಾಗ್ ಕವರ್ ಆವರೆ ಪೋದು ಚೂರ್ಲ ವ್ಯೂ ಸಿಕ್ಕೊಂದು ಜಿತುವೋಲಿ. ನಿಗುಲು ದಾಲ ಪಂಡ ದಾಲಲ ತೋಜುಜಿ, ಫುಲ್ ಫಾಗ್ ಕವರ್ ಆತಂಡು ತಿತ್ತು. ಪೊಟ್ಟು ಪ್ಲೇಸ್ ಕಲರ್ ದಕ್ಲೆ ಇಂಬೆ ಪೊಟ್ಟು ಪ್ಲೇಸ್ ಗ್ಲೆಸ್ ಐತೆ ಎಂಕಲ್ ದಾದ. ಕಿಶೋರ್ ರಾಯ್. ಗೈಸ್, ನಿಗುಲು ಅಂಚ ಪಂಡ ಬರ್ನಾಗ ಒಂಚೂರು ವೆದರ್ ಚೆಕ್ ಮಲ್ತೊಂಬಲ್ಲೆ. ಇಂಚ ಫಾಗ್ ಇಪ್ಪನ ಬತ್ತನ ನಿಗಲೆ ವ್ಯೂ ಸಿಕ್ಕುಜಿ. ಏನು ವಿಡಿಯೋ ಕಾಲ್ ಮಲ್ಪಡು ಮುಂದು. ಹತ್ಯ ಚೆಕ್ ಮಲ್ತೊಂಬಲ್ಲೆ. ಏರು ಬ್ಲಾಗ್ ಮಲ್ತು. ಅಲ್ಲೇನ ಶೂಟಿ ಪೂರ ಮಲ್ತೊಂದುಲ್ಲೆರ್. ಗರ್ಲ್ಸ್ ತೂದು ನಮ್ಮನ ಬಾಯ್ಸ್ ಫುಲ್ ಎಕ್ಸೈಟ್ಮೆಂಟ್ ಆತೇರು ಮೂಲು ಫುಲ್. ಹಾ, ಫುಲ್ ಒಮ್ಮೆ ಪ್ರಣೀತ್ ಅಂತೂ ಫುಲ್ ಎಕ್ಸೈಟ್ ಆತೇನಿ. ನಮ್ಮ ಇಡೆ ಬತ್ತಿನ ಕೊಂಜಿ. ಗೈಸ್, ನಮ್ಮ ಎತ್ತೆ ಮಿತ್ತು ಪೋಂದುಲ್ಲ ಪೀಕ್ ಪ್ಲೇಸ್ಗೆ. ಆ್ಯಕ್ಚುಲಿ ಪನೋಡಂಡ ಮೂಲು ಎಂಚ ಉಂಡು ವೆದರ್ ಪಂಡ ಫುಲ್ ಪಂಡ ಚಳಿಟ್ ಚಳಿಗಾಲಡ್ ಎಂಚ ಫಾಗ್ ಇಪ್ಪುಂಡು ಅಂಚನೆ ಉಂಡು. ಪಂಡ ಡ್ರೆಸ್ ಪೂರ ಒಂಥರ ಚಂಡಿ ಚಂಡಿ ಆಯಲಕ ಉಂಡು, ಮಸ್ತ್ ಸಿಮ ಸಿಮ ಉಂಡು ಮೂಲು. ಸೊ ಮಿತ್ತು ಪೋದು ಕೂಡ ಎನ್ನ ಫ್ರೆಂಡ್ಸಿನ ಮೀಟ್ ಅದು ಕೂಡ ಕಂಟಿನ್ಯೂ ಮಲ್ಪುಗ ಬಲೆ. ಹೈಟ್ ಪ್ಲೇಸ್ಗೆ ಪೋದ ಆಂಡಲ ನಮ್ಮನ ಪುಂಡಿದ ಲೆವೆಲ್ ಆ ಲೆವೆಲ್ಗೆ ಇಪ್ಪು ಪಂಡ ಈ ಪೀಕ್ ಪ್ಲೇಸ್ ಇಡ್ಲ ಪುಂಡಿ ಬೈಪ ಒಂದು ಇಫೇರ್. ಈಗಲೆಗೆ ನೀವು ಅವು ವ್ಯೂಲ ತೋಜಾರಿಗೆ ಒಂದಿಜ್ಜಿ. ದೇಗ್ ಪಂಡ ಫುಲ್ ಫಾಗ್ ಕವರ್ ಆದಿಪ್ಪಾರೆದಾದ್ ಮೂಲು ದಾಲ ವ್ಯೂ ತೋಜೊಂದಿಜ್ಜಿನಿ. ಬಟ್ ಫುಲ್ ಚಳಿ ಚಳಿ ವೆದರ್ ಉಂಡು, ಸಿಮ ಸಿಮ ಉಂಡು ಮೂಲು ಫುಲ್. ನಮ್ಮನೆ ನೀ ಬಂಜಿನ ಅರ್ಜವನ ಒಂಜಿ ಫೋಟೋ ಶೂಟ್ ಆಂಡಿತ್ತೆ. ಪ್ರೀ ಬೇಬಿ ಶವರ್ ಶೂಟಿಂಗ್ ಆಂಡ್ ಫೋಟೋ ಶೂಟ್ ಮೇರೆನ. ನಿಗುಲು ಗಾಂಧೀಜಿನ ಖಾಲಿ ನೋಟ್ ಉಡ್ತುದಿಪ್ಪ ರಂಡ ತುಲೆ. ಮೂಲು ಗಾಂಧೀಜಿನ ಕುಡಂಜಿ ಪ್ರಿಂಟ್. ನನ್ನ ಹೊಸತ್ತು 1000ದ ನೋಟು ಗಾಂಧೀಜಿನ ಫೋಟೋ ಬೋಡತೆ. ಆಯ್ಕೆ ಇನ್ನಿಯೇ ಫೋಟೋ ಶೂಟ್ ಆವೊಂದುಂಡು ಗಾಂಧೀಜಿನ. ಒಂದೊಂಜಿ ವಾ ಮರ್ಲು ತುಲೆ, ಪೊಂಜೋಕ್ಲೆನ ಜಾಕೆಟ್ ಪೂರ ಪಾಡೊಂದು ಮರ್ಲು ಕಟ್ಟುನು. ಒಂದೊಂದು ಚೂರು ಕ್ರಾಸ್ ಬ್ರೀಡ್ ಲಕ್ಕ ತೋಜೊಂದುಂಡು ದೇಗೈನಿ. ನಿಗುಲುಂಡತ ಟ್ರೆಕ್ಕಿಂಗ್ ಬರ್ಪುನಂಡ ಫೋಟೋ ಶೂಟ್ಗೆ ಬಂದು ಬರೋಡ್ಚಿ. ದೇಕ್ ಬಂಡ ಖಾಲಿ ಫೋಟೋ ಶೂಟ್ ಟೈಮ್ ಪೋಪು. ಏನ ಗೊತ್ತುಂಡೆ, ಬೀಯಿಂಗ್ ಪಾಪ is very ಬಂಗ ಇನ್ ಫ್ರಂಟ್ ಆಫ್ ಗರ್ಲ್ಸ್ ಗೊತ್ತುಂಡ. ಇಂಚನೆ ಫೋಟೋ ಗೆಪ್ಪವೇರು. ಏ ಪೋಯ. That's why I said being papa is very banga in front of girls. ಇಂಚನೆ ಫೋಟೋ ಗೆಪ್ಪದು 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 ಬಾಯ್ಸ್ನ. ತೂಲೆ ತೂಲೆ ನಲ್ಲ ಮುಗಿಜಿ ಮಗನ ಇಂಚನೆ. ಡಬ್ಬ ವ್ಲಾಗ್. ಈ ಗಾಂಧೀಜಿನ ಫೋಟೋ ಒಂಚೂರು ಕನ್ನಡಕ ಈ ಸಲ ಸ್ಟೈಲಿಶ್ ಆತನಂತೆ. ಸೆಂಕುಲ್ ಒಂಜಿ ಅರ್ಧ ಗಂಟೆ ಆಂಡ್ ಇಡೆ ಬತ್ತದ. ಅರ್ಧ ಗಂಟೆ ಫಾಗ್ ಒಂಚೂರು ಕ್ಲಿಯರ್ ಆವೊಂದು ಬತ್ತಂಡ್. ಒಂಜಿ ವ್ಯೂ ಸಿಕ್ಕು ಪನ್ಪುನ ಒಂಜಿ ಏನನ್ಪೆರ್ ಐಕ್ ಆಸೆ ಆಸೆ ಮೇ ಬಿ ಅವೇ ಉಂಡು. ತೂಕ ನನ ನನ ಬಳ್ಳರಾಯನ ಫೋಟೋ ಪೋಡು, ಅಡೆ ಪೋದು ಬೊಕ್ಕ ಅಲ್ಲೆಂಚ ಉಂಡು ವ್ಯೂ ಪಂದ್ ತೂವೊಡು. ಅವೆಡ್ ದುಂಬು ಮೊಗಲ್ನ ಫೋಟೋ ಶೂಟ್ ಒಂಜಿ ಮುಗ್ಯ ನೋಡು. ದೇಕ್ ಪಂಡ ಬಾಯ್ಸ್ ನ ಮುಗಿಂಡಲ ಗರ್ಲ್ಸ್ ನ ಮುಗ್ಗಿಜಿ ಫೋಟೋ ಶೂಟ್ ಪನ್ಯ ಆತ. ಈ ಒಂದೊಂಜಿ ನಮೈತೆ ಇಡೆ ಬತ್ತಿತ್ತ ಮೂಲೆನ ಕ್ಲಾಸ್ ದ ಫ್ರೆಂಡ್ ಅವ್ರಿ ಸಿಕ್ಕಿ, ಜಯದೀಪ್ ಅಂದ್. ಒಂಚೂರು ಫಾಗ್ ಕ್ಲಿಯರ್ ಆಣ ಅಂಚ ರಾಣಿ ಜಾರಿ ಕ್ಲಿಯರ್ ಆದ್ ತೋಜೊಂಡು ತೂವೊಲಿ. ಮೂಲು ನಲ್ಲ ಅಡೆ ಮಿತ್ತ್ ಪೋಡು ಪಂಡ ಅವೊಂಜಿ ಪೀಕ್ ಪ್ಲೇಸ್ ರಾಣಿ ಜರಿತ. ಮೂಲು ಮೊಕಲ್ನ ಫೋಟೋ ಶೂಟ್ ಪೂರ ಆವೊಂದುಂಡು. ಫೋಟೋ ಶೂಟ್ ಪೂರ ಹಾಕಿನ ಬೊಕ್ಕ ಎಂಕುಲು ಅಡೆ ಪೋಪ. ಪಂಡ ಹಾ ಏನಕ್ಕೆ ರಾಣಿ ಚರಿತ ಮಿತ್ತ ಪಾಯಿಂಟ್ ಪೋಂದುಲ್ಲ. ಅಲ್ಲೊಂಚೂರು ಫೋಟೋ ಶೂಟ್ ಪೂರ ಮಲ್ತದು. ಮೂಲು ಒಂಚೂರು ಫಾಗ್ ಕ್ಲಿಯರ್ ಆಂಡ್ ಅಂಚ ಎಂಕಲೆ ರೂಟ್ ತೋಜಿನ ಅಂಚ ಅದು ನಮ್ಮ ಇತ್ತೆ ಮಿತ್ತ ಪೋಂದುಲ್ಲ. ಬಲೆ ಮಿತ್ತು ಪೋದು ಓಲಾಂಡ ವ್ಯೂ ತೋಜಾರ ಆಂಡ ಮಾತ್ರ ತೋಜವೆ. ಇಜಿಂಡ ಫಾಗ್ ಇತ್ತಿನ ತೋಜವರ ಆಪುಜಿ. ಈತ್ ಲೇಟ್ ಅವರ ರೀಸನ್ ಉಂದೆ ಉಂದೆ ಜನ ಏತ್ ಫೋಟೋ ಶೂಟ್ ಪಂಡ ಆ ಫೋಟೋ ಶೂಟ್ ಲೆಕ್ಕಲೆ ಜೀ ಬೊಕ ಒಂಜಿ ಗಾಂಧೀಜಿ ಉಂಡತೆ ಅವಳು ಅಂಚನೆ. ಏ ಇತ್ತೆ ಅಂಚೆ ಪೋದೆ ಪೋಯ್ದೋಲೆ ಅಂಕಲೆ ಇಂಚಿದೆ ಪೋತಲೆ. ಏ ಗೈಸ್, ಒಂದು ಇಂಚ ಸ್ಟ್ರೈಟ್ ಅಪ್ ಉಂಡತೆ. ಒಂದು ಟಾಪ್ ಯುಗ ಪೋಡಂಡ ಇಂಚ ಪೋಡಾಪುಂಡು. ಪಂಡ ಹಾ ಪಂಡ ಮಿತ್ ಮಿತಾನ ಗಂಡಲ ಆತು ಗೊತ್ತಾ. ಒಂದು ಡೌನ್ ಜಪ್ಪನಾಗ ಒಂಚೂರು ನಮ್ಮ ಜಪ್ಪನ ಜಾಗ್ರತೆ ಜಪ್ಪಡು. ಒಂಚೂರು ಮಿಸ್ ಆಂಡಲ ತಿರ್ತಪೂರ್ಣ ಚಾನ್ಸ್ ಉಂಡು ಜಾರ್ದು. ಏನಕ್ಕೆ ಅಂದಂದು ಏ ಸ್ಲಿಪ್ ಒಂಜಿ ಮಾತಿರ್ತಿ. ನಮೈತೆ ಅಡೇ ಪೋಡು ಮಿತ್. ಹಾ ಪೋ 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 ಹಾ. ಅಂದೆ ಯಾನ್ ಕರ್ಮ ಶೂ. ಒಂದು ಮಸ್ತ್ ಇಂಪಾಸಿಬಲ್ ಪಂದೇನ ಒಂದುಂಡು. ದೇಕ್ ಪಂಡ ಇಡೇಗೆ ನಮಕ್ ಮಸ್ತ್ ಸಾಕಂಡು ತೂವಲ್ ನಿಗುಲು. ಹಾ, ಎಂಚ ಉಂಡು ಆಫೀಸಿ ಮಿತವರೆ ಮಸ್ತ್ ಟಫ್ ಉಂಡು ಒಂದು. ಹಾ ಆಂಡಲ ನಮ್ಮ ಬುಡ್ಪುಜ ಮಿತ್ತು ಪೋಪ ಇತ್ತೆ. ಬಲೆ ಪೈ ಇಡೆ ಪ್ಲೇಸ್ ಬತ್ತು ಕುಲ್ಯ. ಆಂಡಲ ಒಂದು ಈತೆ ಅತ್ತು ನಲ್ಲ ಮಿತ್ತು ಪೋಡು. ಅವು ನಿಜಾದ ಪಾಯಿಂಟ್ ಅಡೆ ಪೋಡಾಪುಂಡು ನಮ್ಮ. ಬಟ್ ಇಡೇಗೆ ಮಸ್ತ್ ಸಾಕಾತು ನಮಕ್. ಆಂಡಡೆ ಪೋಪ. ಐಕ್ ಹೆಂಗ್ ಸಾಕನ್. ಜನ ಸಾಕಾದ ಮೂಲೆ ಕುಲ್ದೇರ್. ಪಂಡ ನನೊಂಚೂರು ಮಿತ್ತು ಮಿತ್ತವರೆ ಉಂಡತ ಅಂಚಾದ್ ಮಗುಲ್ ರಡ್ ಜನ ಆಪುಜಿ ನನ ಮಿತ್ತು ಮಿತ್ತವಜಿ ಪಂದುಲ್ಲೇರ್. ತೂಕ ಏನಪ್ಪ ಪಂದ್ ಅಲ್ಪ ಬರಂದುಲ್ಲೇರ್ ನಮ್ಮನ ಫ್ರೆಂಡ್ಸ್. ಅನ್ಸರಿ ನಮ್ಮ ಕೂಡ ಕೂಡ ಮಿತ್ತು ಪೋಂದುಲ್ಲ. ಅಬ್ಬ ಸಾಕಂಡ್ ಸಾಕು ಎಂಚಲ್ಲಾರ್. I am fine. Pi ಮೂಲಂತೆ ಶವರಿಂಗ್ ಆವೊಂದುಂಡು. ನಮ್ಮ ಮಸ್ತ್ ಹೈಟ್ ಪ್ಲೇಸ್ ಇಡುಲ್ಲ. ನಮ್ಮ ಇತ್ತೆ ಈತ್ ಜನ ಬತ್ತ ಇಡೆಗ್. ನಾನು ಅಂಚಿಡ್ ಶಮಿತ್, ಸುಷ್ಮಿತಾ, ಸಾಗರ್ ಬೊಕ ಪ್ರಣೀತ್ ಬೊಕ ಸುಷ್ಮಿತಾನ ಫ್ರೆಂಡ್ ಬರೋದಿಲ್ಲೇರು. ನಲ್ಲಲ್ಲ ಮಿತ್ತು ಪೋಕ ಬಂದು ಪ್ಲಾನ್ ಉಂಡು. ಏನಾಪುಂಡು ತುಕ. ಶೀತಲ್. ಮೂಲು ಬರ್ಸ ಬರ್ರೆ ಪೋದು. ನನ್ನ ದುಂಬು ವ್ಲಾಗ್ ಮಲ್ಪರ ಆಪುಜಿ ರಾಣಿ ಸರಿತ. ನನ್ನ ತಿರ್ತು ಪೋದು ಬೇತೆ ಪ್ಲೇಸ್ ವ್ಲಾಗ್ ಮಲ್ಪುವ. ಮೂಲೊಂಚೂರು ಬರ್ಸ ಬರೊಂದುಂಡು, ಜಾರೊಂದುಂಡು ಅಂತ ಒಂಚು ಕ್ಯಾಮರಾ ಎಲ್ಲ ಒಂಚೂರು ಪ್ರಾಬ್ಲಮ್ ಆವೊಂದುಂಡು. ಬೊಕ್ಕ ನೆಕ್ಸ್ಟ್ ಬಳ್ಳರಾಯನ ಫೋಟೋ ದಾಂಡ ಒಂಜಿ vlog. Sukesh ಈ place the history ಪನ್ಪಿಗೆ ಬರಕೇನ್ ಗಾಡ. ನನ್ನ ಅಜ್ಜ ಮತ್ತು ರಾಜ ವಿಕ್ರಮಾದಿತ್ಯ ಇದು ಬೋಂಟೆಗೆ ಅಂತ ಹೋಗಿದ್ರು. ಆಗ ಅಜ್ಜ ಅಲ್ಲಿ ಹೋಗುವಾಗ ಹೂವಲ್ಲಿ ಪಿಲಿ ಕಾಣ್ತು. ಮತ್ತೆ ಅಲ್ಲೇ ಒಂದು ಗನ್ ಇಟ್ಟು ದಡ ದಡ ಹೊಡಿದ್ರು. ನೆಲಕ್ಕೆ ಗನ್ ಇಟ್ಟು ಅದು ರಪ್ಪ ಫೈರ್ ಆಗಿ ಪಿಲಿ ಸತ್ತಿತ್ತು. ರಿಬೌಂಡ್ ಆಗಿದೆ. ಪಿಲಿ ಹೇಗೆ ಸತ್ತ ಅಂದ್ರೆ ರಿಬೌಂಡ್ ಆದದ್ದು ಗನ್. ಅಜ್ಜ ಒಳ್ಳೇದಿದ್ರು, ಅವ್ರು ಗನ್ ಪ್ರಯೋಜನ. ಗೈಸ್, ನಮ್ಮನ ಒಂದು ರಾಣಿ ಸರಿದ ಟ್ರೆಕ್ಕಿಂಗ್ ಆಂಡ್ ನನ್ನ ನಮ್ಮ ಬಳ್ಳರಾಯನ ಪೋಟು ಪೋಪುಂಡ ಇಚ್ಛೆ ಬಂದು ಬೊಕ್ಕ ಆವು ಹಾ ಬೊಕ್ಕ ಡಿಸೈಡ್ ಮಲ್ಪುವ. ಮೂಲು full fog cover ಆವೊಂದುಂಡು ಇತ್ತೆ. ಆಂಡ್ ನನ್ನ ಬಳ್ಳರಾಯನ ಪೋಟು ಪೋಪನ ಇಚ್ಛೆ ಬಂದು. ಕನ್ಫರ್ಮ್ ಇಜ್ಜಿ. ಬೊಕ್ಕ ತುಕ ನಿಗಲೆ ಬೊಕ್ಕ ಪೋದು ವ್ಲಾಗ್ ಮಲ್ತು ಪನ್ಪೇನ್. ಬಾಯ್.